ಎಂಟ್ರಿದ ವಿಡಿಯೋ ಉಂಟು ಅವು ಪಾಪದ ಇಲ್ಲದಲ್ಲ ಹೆಂಗೆ ಬದ್ಮ್ಯಾತಿ ಜಪ್ಪಾಗ ಅಂಚದು ಈ ಇಲ್ಲ ಶೂಟ್ ಮಲ್ಪದ ಬಂಡೇರು ಒಂದು ಸಂಕೇತ್ ನಕ್ಲನ ಫ್ರೆಂಡ್ ನಕ್ಲೆ ಇಲ್ಲ ಸಂಕೇತ್ ನಾವು ಫ್ರೆಂಡ್ ನಕ್ಲೆ ಇಲ್ಲ ಖುಷಿ ಅವನುಂಡು ನಮ್ಮ ಒಂಜಿ ಬೇಲೆ ಅನ್ನೋದು ಆ್ಯಕ್ಚುಲಿ ಎಂಕುಲು ಎನ್ನದ ಬೇಗ ಒಕ್ಕೆಲ್ ಮಲ್ಪೊಟ್ಟು ಬಂದು ಬೇಲೆ ಆಡು ಬೇಲೆ ಒಂದೇ ಕುಲ್ಲಾಡು ಈ ಸಲ ಕುಲ್ಲುಡೆ ಬಂದು ಎಸ್ ಅವರ್ ಬಿರಿಯಾನಿ ಇಸ್ ರೆಡಿ ಆತಡು ಇಲ್ಲ ಬಿರಿಯಾನಿದಲ್ಲಿ ಎಷ್ಟೊಕ್ಕೆ ರೆಡಿ ಆತನು ಹಾಯ್ ಹಲೋ ನಮಸ್ತೆ ಕರಾವಳಿ ಕಿಚನ್ ಅಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡಿಲ್ಲ ಸ್ವಾಗತ ಗಂಟೆ ನೀರು ಗೊತ್ತಿಲ್ಲ ಒಂಜಾರೆ ಇತ್ತಂಜು ಶೂಟ್ ಉಂಡಿಗೆ ಅಂಚ ನಮ್ಮ ಹೀರೋ ಬಂಡೇರು ಸೊ ಅಂಚ ಅದು ಬಿದಡಿಯ ಐದು ತುಂಬ ನಮ್ಮ ಇಲ್ಲದಾಡಿ ಹೋದ ವರ್ಕ್ ಅದಾದ ಪೂರ ಬೇರೆ ಮಲ್ತೊಂದು ಲೇರ್ ತೂಕ ಬಂದು ಬಿದಡಿಯ 2:30 ಶೂಟು ಓಲ್ ಬಂಡ ಓಲ್ ಒಂದು ನಿಗ್ಲೆ ಪನ್ಪೆ ಓಲ್ ಬಂಡ ಶೂಟು ಆಮೇಲೆ ತಕ್ಕನ ಇಲ್ಲ ಸೊ ಅವಳೊಂಜಿ ಉಲ್ಲ ಇದೊಂಜಿ ಸೀನ್ ಉಂಟು ಜಸ್ಟ್ ಯಾರನ್ನ ಎನ್ನ ಮತ್ತೆ ಆಣಲ್ಲ ಪಾತೆನ ಒಂಜಿ ಸೀನ್ ಸೊ ಅಂಚದು ಇನ್ನು ಲಾಸ್ಟ್ ಶೂಟು ಮುರಣಿ ಬಂತೆ ಲಾಸ್ಟ್ ಬಂದು ಇನ್ನಿತ್ತೆ ಕೂಡ ಒಂದು ಎಕ್ಸ್ಟ್ರಾ ಆ್ಯಡ್ ಸೊ ಅಂಚದು ಐತೆ ಕೂಡು ಹನ್ ಬರೋಡು ತುಂಬ ಬರೋಡು ಕೂಡು ಐತೆ ಫಸ್ಟ್ ನಮ್ಮ ಸ್ಟಾರ್ಟಿಂಗ್ ಇಲ್ಲ ಗೊಬ್ಬ ಇಲ್ಲಲ್ಲ ದಾದಪುರ ಮೇಲೆ ಮತ್ತೊಂದು ಲೇರು ಬಂದು ತೋಜಾವಯ್ಯನ ಆ್ಯಕ್ಚುಲಿ ನೀ ಕಂಡಿ ಕುಲ್ಲಾದೇರು ಕಂಡಿ ಪಂಡ ಕುಲ್ಲಾದಿರ್ತೇರು ಸಾರನೆ ಆತೇಶಿ ಸಾರನೆ ಮತ್ತೊಂದು ಲೇರು ಸೊ ಕಂಡಿ ನಮ್ಮ ಇಲ್ಲೇ ಇಲ್ಲಾಂಡಲ್ಲ ಪೊರ್ಲಾವಡು ಹೆಂಗೆ ಅವು ಹಿಂಗೆ ಎನ್ನ ವಿಷಯ ಏಪಲ್ಲ ಇಲ್ಲೇ ನಿಲ್ಲಿಪ್ಪಡು ಬಟ್ ಪೊರ್ಲಾವಡು ಆತೆ ಸೊ ನಮ್ಮ ಇಲ್ಲಿ ಪ್ರೋಗ್ರೆಸ್ ಆಗೊಂದುಂಡು ಪಾಪ ಮಕ್ಕಳು ಮುಲ್ಪನೆ ಅಡಿಗೆ ಒಂದು ತೊಂದಿಲ್ಲೇರು ತಲೆ ಕಂಡಿ ಕುಲ್ಲಾದಿರು ಮುಲ್ತಲೆ ಪಾಪ ಪುಗೆ ಪೋಂದುಂಡು ಪುಗೆ ಟಾಯ್ಲೆಟ್ ಬೇಸಿಂದ ಜಾಗ ಉಂಡು ಯಾವ ಬೇಸಿಂದ ಜಾಗ ಉಂಡು ಅಭಿ ಹೆಂಗ್ಲ ಮಲ್ಲ ಮೇಸ್ತ್ರಿ ಆತ ಬರ್ಪುಣಾಯಿ ಯಾವ ನಾದ ಆತಾಗೆಲ್ಲ ಬರ್ಪುಜಿ ಬೇಸಿನ ತುದಿತ್ತ ಫ್ಲಿಪ್ಕಾರ್ಟ್ದ ಅವೇನು ತುತ್ತಿನ ನೆಟ್ವರ್ಕ್ ಇಚ್ ಅವಳಿಗೊಂದು ಸಾರನೆ ಆತನು ಒಂದು ಸಾರನೆ ಆತನು ಕಂಡಿ ಹಾಂ ಏನ ಮಿಸ್ ಆಯ್ನಿ ಹಾಂ ಏತ್ ಮಾಡಿ ನೀವು ಎಲ್ಲೇ ಕಂಡಿಯಾ ಹೆಂಗೆ ತಿರ್ತು ಗಂಡಿ ಹೊಡಿತಾನೆ ಮುಲ್ಪ ಅಕ್ಕನಾಕಲ್ಲಕ್ಕ ಲಾಯ್ಕಪ್ಪ ಮಲ್ಲ ಗಂಡಿ
ಸಿಮೆಂಟ್ ಯಾವೇ ಹಾಕ್ಲಿಗಿನಿ ಓಕೆನಾ ಎಲ್ಲಗ ತಿನ್ಕ್ಯಾವ ಬೇಕು ಒಣಸ್ಕೊಳ್ತೀರಾ ಒಣಸ್ಕೊಂಡು ಹಾಂ ಕಾಲು ಕಮ್ಮಿ ಗಂಟೆ 1 ಗಂಟೆ ಓಕೆ ಪೊಯ್ ಖುಷಿ ಅವನುಂಡು ನಮ್ಮ ಒಂಜೊಂಜಿ ಬೇಲೆ ಅನ್ನೋದು ಆ್ಯಕ್ಚುಲಿ ಎಂಕುಲು ಎನ್ನದ ಬೇಗ ಒಕ್ಕೆಲ್ ಮಲ್ಪೊಡು ಬಂದು ಬೇಲೆ ಆಡು ಬೇಲೆ ಒಂದೇ ಕುಲ್ಲಾಡು ಈ ಸಲ ಕುಲ್ಲುಡೆ ಬಂದು ಬರ್ಸ ಬರೋಡು ದುಂಬು ಅಂಚ ಎನ್ನದ ಬೊಕ್ಕ ಗೊತ್ತು ಜೀಗೆ ಪಲ ನಮ್ಮ ಪಂಡ್ಲಾಗ ಪುಜೋಗುಲ ತುಕ ಸಾರನೆ ಅವನುಂಡು ಏನ ಪೂರ ತುಕ ಓಯ್ ಆ್ಯಕ್ಚುಲಿ ನೀ ಬಿರಿಯಾನಿ ರೆಸಿಪಿ ಮಲ್ಬೋಡು ಬಂದು ಮುರಾನಿ ಬಿದರ್ದೆಯಾನು ಅಲ್ಲ ಅತ್ತಿಜಿ ನೀ ಮಲ್ಬೋಡು ಬಿರಿಯಾನಿ ರೆಸಿಪಿ ಅಂಚಾದ ಒಂಜಿ ಶೂಟ್ ಉಂಡದೆ ಶೂಟ್ ಆದ ಬೊಕ್ಕ ಐಟಮ್ಗೆ ತಂದು ಬೊಕ್ಕ ಇಲ್ಲಗ ಬರ್ಕ ಅಮಿತಕ್ಕ ಜೈದಿರಜ್ಜ ಗೊತ್ತುಜಿ ಪೊಯ್ ಜೆತ್ತೇರ್ನ ಮೆನ್ಪುಗ ಅಮಿತಕ್ಕನ ಎಲ್ಲ ಶೂಟಿನಿಂದು ಇಲ್ಲ ಅಡಿಗೆ ಅಮಿತಕ್ಕನ ಇಲ್ಲ ಅಲ್ಲಿ ಕ್ಯಾನ್ಸಲ್ ಆಂಡ್ ಪಂಡ ಒಂಜಿ ಫಸ್ಟ್ ನಮ್ಮೊಂಜಿ ಎಂಟ್ರೆನ್ಸ್ ಪಂಡ ಎಂಟ್ರಿದ ಒಂಜಿ ವಿಡಿಯೋ ಉಂಡು ಅವು ಪಾಪದ ಇಲ್ಲದಲ್ಲ ಹೆಂಗೆ ಬದ್ಮ್ಯಾತಿ ಜಪ್ಪಗ ಅಂಚದು ಈ ಇಲ್ಲ ಶೂಟ್ ಮಲ್ಪದ ಬಂಡೇರು ಒಂದು ಸಂಕೇತ್ ನಕ್ಲನ ಫ್ರೆಂಡ್ ನಕ್ಲೆ ಇಲ್ಲ ಸಂಕೇತ್ ನಾವು ಫ್ರೆಂಡ್ ನಕ್ಲೆ ಇಲ್ಲ ಏರ್ ಬರ್ಪೇರಾರು ಲೆತ್ತಂಬಲ್ಲ ಹಾಂ ಅಂಚ ಅಮಿತಕ್ಕ ನಡೆ ಕ್ಯಾನ್ಸಲ್ ಮಲ್ತ ಬೋಪಿನ ಮೂಲೆ ಒಂಜಿ ರಪ್ಪ ಶೂಟ್ ಅವಡು ಪಂಡ ಎನ್ನ ಬಾಲೆಲ್ಲ ಎತ್ತೊಂದು ಬರ್ರೆ ಟೈಮ್ ಹಾಕೊಂಡು ಅದಕ್ಕೋಸ್ಕರ ನಮ್ಮ ಫೋಟೋಗ್ರಾಫರ್ನಲ್ಲೇ ವಿಡಿಯೋಗ್ರಾಫರ್ನಲ್ಲೇ ತಂದು ಬರ್ರೆ ಪೋಯಿ ಸಂಕೇತ್ ಏನ ಮಾರಯ್ಯ ಓಪನ್ ದ ಡೋರ್ ಪುದೀನ ಬರ ಗೆತ್ತುಂಡೆ ಕೋರಿ ಅಂದ ಗೊರ್ಲೆ ಕೋರಿ ಅರ್ಧ ಕೆಜಿ ಅರ್ಧ ಇಲ್ಲದಾಡಿ ಪೂತ್ ಬತ್ತಮ್ಮ ಈ ಕಡೆ ಇಂತ ಎಲ್ಲ ವಿಡಿಯೋ ಮಲ್ದೆ ವಿಡಿಯೋ ತೋರಿಸ್ತಾವ ಹಿಂಗೆ ತಿರ್ಗೇರ ಲಾಯ್ಕ್ ಆಪ್ನ ಒಕ್ಕದ ದೇಕ್ಲತ್ತು ಎಂಕ್ಲೆ ಅಲ್ಪ ಸೋಡ ಸರ್ಬತ್ತಿತ್ತು ಎತ್ಕೋರ್ಲೆ ಬಾಜೆಲ್ಡು ಇಜ್ಜ ಸೋಡ ಸರ್ಬತ್ತು ಇಜ್ಜಿ ಮಾನೆ ಅವ್ನು ಹೋಟೆಲ್ ಕೊರು ಚೈಟ ಮುಜಿ ಲೋಟ ನೀರು ಬರ್ತು ನಾವ ಅವು ಮುಜಿ ಲೋಟ ನೀರು ಬರ್ತು ನಾ ಇಟ್ಕೊಂಡು ಹೋಡ್ಸಿ ನಾನು ಒಂದು ಇಜ್ಜನ ರಡ್ಡು ಪಟ್ಟಿಕೊಂಡು ಹಂಗೆ ಮೂರಣಿಗೆ ತೊಂದಿ ನೈಟ್ ಮುಜಿ ಲೋಟ ನೀರು ಬರ್ತು ಅಮ್ಮೆ ಅವು ಯಾವ್ದು ಆಯ್ತು ಯಾವುದು ಅಂದು ಯಾವುದು ಹೋಗೇನೆ ತೊಂದಿನಿ ಶೋಕ ಓಹೋ ಬಿರಿಯಾನಿದ ಸಾಮಾನು ಪೂರ ಏನ ಲೆಕ್ಕಾಡು ಚಿಕನ್ ಆಂಡಲೆ ಯಾನು 1 kg ಬುಚ್ಚಿ ಹೆವಿ ಆಪನ್ ಬಂದು ಅರ್ಧ kg ಗೆತ್ತೊಲ್ಲೆ ಬಂಡೆ ಯಾವುದು 1 kg ಗೆತ್ತೊಲ್ಲೆ ಅಪಡ ಅರ್ಧ kg ಯಾವು ಹಾಫ್ kg ಯಾವುದು ಗೆತ್ತೊಲ್ಲೆ ಅರ್ಧ kg ಯಾವು ನಮಗೆ ಹೆಚ್ಚು ನೋಡಿ ದುನ್ನಡು ಬೋಂದುಲ್ಲೇರು ಬಾರಿ ದುನ್ನಡು ಬೋಂದುಲ್ಲೇರು ಓ ಆಯ್ ಅರ್ಧ kg 1 kg ಇಂದ ಕನ್ಫ್ಯೂಸ್ಡ್ ಉಲ್ಲಾರಾ ತೂಲೆ ಮೇನ ಅವಸ್ಥೆ ತೂಲೆ ಪೂರ ಪೆಜ್ಜಿ ಏ ಒರ್ಚಿ ಪೆಜ್ಜೆ ಇಟ್ಟಿಜ್ಜಿ ಹೌದದ ದೆಕ್ಕುಜ ವೇಸ್ಟ್ ಮಲ್ಪುರು ನಿಕ್ಕ ದಾನೆ ಹತ್ತು ಪೋಡುಂದು ಅರ ಕಣಪುಜೇರ ಪೆಜ್ಜಿ ಬೇಗ ಪೆಜ್ಜಿ ನೀಕೊಂದು ಶಿಕ್ಷೆ ಪೆಜ್ಜಿ ಪೂರ ಒಡೆ ಮುಟ್ಟ ಬೂರ್ದುಂಡು ಪೂರ ಪೆಜ್ಜಿ ಕಿಬ್ಬುಲ ಜ್ಯೂಸ್ ಬರ್ರೆ ಬೈದೆ ಮುಲ್ಪ ಐಡಿಯಲ್ ಚಿಕನ್ ಬರೀ ಓರಿಯೋ ಮಿಲ್ಕ್ ಶೇಕ್ ಉಂಡಿಗೆ ಓರಿಯೋ ಆಯೆ ನಿಕ್ ಹೋಗ್ಬಿಡು ಪನ್ ಕಣ್ಣು ಮಿತ್ತು ಹೋಗಿ ಬಿಡ್ಚಿ ಹಾಂ ಅವಿ ತಿಲ್ಲಲ್ಲಿ ಮುಲ್ಪೇನ್ ನಾ ಈ ಕಡೆ ಎಲ್ಲ ತಿಲ್ಗ ಎಲ್ಲ ಬೇಗ ಎಂಕ್ಲೆ ಎಂಕ್ ಇರೆಗೋ ಓ
ಆಯ್ಗೆ ಐಸ್ ಕ್ರೀಮ್ ಕೊರ್ಕ ವೆನಿಲ್ಲ ಎಂಕಂಜಿ ಅವೇ ಮಸ್ಕ್ ಮೆಲನ್ ಕೊರ್ಲೆ ಹಾಂ ವಾಟರ್ ಮೆಲನ್ ಉಂಡಿಗೆ ಬಡೇರೆಗ್ ಬೋಡ್ಸಿ ಎಂಕ ಅವು ಚಿಪ್ಪಡ್ಡಾವು ನೀ ಕೋಬೋಡು ಗೆದೊನ್ ಗಾನ್ अभी भैया कुछ स्प्राइट कंदो लेवे अभी केंडा हेलो एक्सक्यूज मी अरे केपी कुर्पु जेर भैया स्प्राइट कनले वेनिला के चिकोर ओके ಜ್ಯೂಸ್ ಪೂರ ಪಾರ್ದು ಇಲ್ಲ ಗೊತ್ತಾ ಲಾಯ್ಕಿತ್ತನ ಜ್ಯೂಸು ಬೊಕ್ಕ ವೆನಿಲ್ಲ ಅವು ಲಾಯ್ಕಿತ್ತಾನೆ ನನ್ನ ಹಸ್ಬೆಂಡ್ನ ಆರು ಬಣ್ಣ ಜ್ಯೂಸು ಹಸ್ಬೆಂಡ್ ಬಣ್ಣ ಜ್ಯೂಸ್ ವೆನಿಲ್ಲ ಅವು ಮಸ್ತ್ ಶೋಕಿತ್ತಾನೆ ಓಕೆ ಕೋಡಿದ ಬ್ಲಾಗ್ ಕಮೆಂಟ್ ಕಿವಿ ಬಿಡ್ರೆ ಅಪ್ಪಜಿ ಆತು ಕಮೆಂಟ್ ಮಾಡ್ತೀರಿ ಪಾಡಡು ಆ್ಯಕ್ಚುಲಿ ಯಾನು ಇಕ್ಲ ಕಮೆಂಟ್ ಬರ್ಕೊಂಡೊಂದು ಯಾನ್ ಚೇಂಜ್ ಆಪುಜಿ ಯಾನ್ ಇಪ್ಪುಲತಾನೇ ಇಪ್ಪುವೆ ಅಂಚಾದು ಅಂಡೆ ಕೈ ದೇಖ್ಲಿ ಮಗ ಯಾನ್ ನಿತ್ತುಲ ಪೋಪುಜಿ ತಿರ್ತುಲ ಬರ್ಪುಜಿ ಎಂಚ ಉಲ್ಲೆ ಅಂಚೆ ಸೊ ನಾನು ಹಟ್ಟು ಮಂತಿನಕ್ಲೆಗ್ ಮಾತಾಡ್ಲಕ್ಕೆ ಸೋ ಮಚ್ ಬೊಕ್ಕ ಒಂಜಿ ಕಮೆಂಟ್ ಹೆಂಗೆ ಮಸ್ತ್ ಅಂಡಿ ಇರ್ನ ವೀಡಿಯೋಡು ಎಪ್ಪಲ ತಿನ್ಪುನೇನೆ ಪಂಡು ಐನ್ ಶೇರ್ ಮಲ್ಪುನಿ ಎಂಚ ಅಂತ ಕೇಳಿರು ಶೇರ್ ಮಲ್ಪುನಿ ಎಂಚ ಬಂದು ಯಾನ್ ಈತ ಸಾಫ್ಟ್ವೇರ್ ಬಂದೆ ಅವು ಮೆಸೇಜ್ ಆತ ಸಾಫ್ಟ್ವೇರ್ ಇಜ್ಜಿ ಮಲ್ಲೆ ಇಜ್ಜಿ ಥ್ಯಾಂಕ್ ಯು ಸೋ ಮಚ್ ಶೇರ್ ಮಾತ ಎಂಕ್ ಬ್ಯಾಡ್ ಮೆಸೇಜ್ ಪಾಡ್ದರ ಪ್ರಣಾಮ ಓಕೆ ಒಂದು ಇನಿಯಾನ ಬಿರಿಯಾನಿ ಮಲ್ತೊಂದುಲ್ಲೆ ಸೊ ನೆಕ್ ತಿತ್ತಿಗೆ ತೊಂಡೆ ತಿತ್ತಿದಾಯ ಬಣ್ಣ ಅರ್ಜೆಂಟ್ಗೆ ತಿತ್ತಿ ಏನಲ್ಲ ಕಚ್ಪಿಚ್ಚಿಂದ ತಿತ್ತಿ ಇಪ್ಪುಂಡು ಅಂಚಾದ ತಿತ್ತಿ ಬೋರ್ಡ್ ಇಪ್ಪುಂಡು ಅಂಚಾದ ತಿತ್ತಿ ಅನ್ನ 10 ಡಜನ್ಗೆ ತೊಂಡೆ ಪುಡು ಅದನ್ನ ಮಾರ ಚಂಡಿ ಡಜನ್ ತಿತ್ತಿಗೆ ತೊಂಡೆ ಐಡಿಯಲ್ ತಿತ್ತಿಗೆ ಕಮ್ಮಿ ಏತನ್ ಗೊತ್ತುಜಿ ಬಟ್ ಎಂಕ್ 1 kg ಕೋರಿ ಬೊಕ್ಕ ಒಂದು ಸುಕ್ಕ ಸಾರಿ ಚಿಕನ್ ಸಿರಿ ಚಿಕನ್ ಫ್ರೈ ಕಬಾಬ್ 65 ಮಸಾಲ ಮೂಜೆಲ್ಲ ಮಲ್ಪೋದಿ ಒಂಜಿ ಮಸಾಲಾಡ್ ಅಂಚದ ಒಂಜಿಗೆ ತೊಂಡೆ ಪ್ಲಸ್ 1 kg ಕೋರಿ ಒಂದು ನೆತ್ತ ಪೂರ ಕಾಸ್ಲ ಯಾನೇ ಕೊರ್ನಿ ಎನ್ನ ಹಕ್ಕಂಡನಿ ಅರ್ಧ kgಗೆ ತೊನ್ನ 1 kgಗೆ ತೊನ್ನ ಅರ್ಧ kgಗೆ ತೊನ್ನ 1 kgಗೆ ತೊನ್ನ ಅಂದು ಕನ್ಫ್ಯೂಸ್ ಇರ್ತೀರು ಸೊ ಇನ್ನು ಕನ್ಫ್ಯೂಸ್ ಬಿಡಿಸಿ ಯಾನೆಗೆ ತೊಂಡೆ ಅಣ್ಣ ಅಡ್ಬುಡ್ನ ಸೊ ಈ ತೆಂಗು ಕೋರಿ ಬೊಕ್ಕ ಒಂದು ತಿತ್ತಿ ಡಜನ್ ಬೊಕ್ಕ ಫ್ರೈ ಇತ್ತ ಮಸಾಲ ಈತಕ್ಕೆ ಹೆಂಗೆ 363 ರೂಪಾಯಿ ಈನಮೆ ಅದು ಎತ್ತೊಂಡೇರೆ ಅಷ್ಟೊಂದು ತೆಪ್ಪರೆ ಹಾಕುಡ ಅವೇನು ಈ ಮಂದಂಚ ಅಂಚದ ಅವು ಚಿಕನ್ ಯಾನೆಗೆ ತೊಂಡೆ ಪಂಡೇರ ಕಾಸು ಕೊರ್ಪಂದು ಬೊರ್ಚಿ ಬಿರಿಯಾನಿ ಯಾನ್ ಮಲ್ಪಂದು ಹಿಂದಿನತಿ ಸೊ ಅಂಚದು ಯಾನೆಗೆ ತೊಂಡೆ ಬೊಕ್ಕ ಒಂದು ಪೂರ ಐಟಮ್ ಮೂಲು ದಿನಸಿದವ್ಲು ಹೆಂಗೆ 300 ಅಜ್ಪ ಚಿಲ್ಲರೆ ಅಂಡ್ 300 ಚಿಲ್ಲರೆ ಅಂಡ್ 368 ಅದನ್ನ ಒಂದು ಯಾನ್ ಅಲ್ಕೊಂದು ಸೈಡ್ ಮಾರೊಂದಿತ್ತೇರು ಪುದೀನ ಕೊತ್ತಂಬರಿ ಲಿಂಬೆ ಶುಂಠಿ ಪೂರ ಅವು ರೋಡ್ ಸೈಡ್ಗೆ ತೊನಿ ನಾನು ಇದು ಖರ್ಚಾಣೆ ಎಂಕಿನಿ ಸೊ ಬಿರಿಯಾನಿ ಮಲ್ಪುಗ ಫಸ್ಟ್ ಮ್ಯಾರಿನೇಷನ್ ಮಲ್ಪುದಿಯೋಳು ಗಾನ ಹಂಗಿದೆ ಪೋ ಯಾನಿ ಬಿರಿಯಾನಿದ ರೆಸಿಪಿ ಮ್ಯಾಂಗ್ಳೂರ್ ರೆಸಿಪಿ ಅರ್ನ ಒಂಜಿ ಚಾನಲ್ ತುದು ಮಲ್ತೊಂದುಲ್ಲೆ ಸೊ ಆರು ಇಂಚ ಇಂಗ್ರೀಡಿಯೆಂಟ್ಸ್ ಪೂರ ಪಾಡ್ದೇರ ಸೊ ಅಂಚನೆ ಯಾನ್ ಮುಲ್ಪ ಪಾಡೊಂದುಲ್ಲೆ ಸೊ ನಿಕ್ಲೆ ಬೋಡಿತ್ತನ ಅರ್ನ ಚಾನಲ್ ತೂಲೆ ಸೊ ಎಂಕ್ ಮುಲ್ಪ ಪನ್ನೊಂಡ ಮಸ್ತ್ ಲಾಂಗ್ ಪೋಪುಂಡು ಏಕೋಸ್ಕರ ಯಾನ್ ಶೇರ್ ಮಲ್ದೀಜಿ ಓಕೆ ಚಿಕನ್ ಮ್ಯಾರಿನೇಷನ್ ಬಿರಿಯಾನಿಗೆ ರೆಡಿ ಆಂಡ್ ಯಾನ್ ಚೆಕ್ ಮಲ್ತಿನ ಇಟ್ಟಾಂಡು ಇಜಿನ ಖಂಡಿತ ಯಾನ್ನ ಬಿರಿಯಾನಿ
ಏನೇನಾಯ್ತು ಅವೇ ಒಂಜಿ ಐಟಮ್ ಪಾಂಡಲ ಒಂಜಿ ಐಟಮ್ ಪಾಡ್ಜಿಂಡಲ ಬಿರಿಯಾನಿ ಎಡ್ಡೆ ಪೂಜಿ. ಸೊ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮೇಯ್ನ್ ಸಂಚಾದ. ಸೊ ಎನ್ನ ಮ್ಯಾರಿನೇಷನ್ ರೆಡಿ ಆಂಡ್ ಸೊ ಫ್ರಿಡ್ಜ್ ದೀಕ ಮುಲ್ಪ ಸುಮಾರು ಕ್ಲೀನ್ ಮಲ್ಬರಂಡು ಅಂಚನೆ ಗಹನಗೆ ಚಾಲ ಮಲ್ದೀಜಿ. ಸೊ ಗಂಟೆ ಆತನ ಐನ ಒಂದು ಬರ್ತದೆ. ಓಕೆ ರಪ್ಪ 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 ನಾನು ಕ್ಲೀನ್ ಮಲ್ತದ್ದು ಚಾದಿದು ಬುಕ್ಕ ತಿಕ್ವೆ ಮಾತ್ರ. ಇನಿ ರೈಸ್ ಬೇತೆ ಒಂದು ಬೇತೆ ಮಲ್ತೊಂದುಲ್ಲೆ ಬೊಕ್ಕ ಈಗ ದಮ್ ಕೊರೊಂದುಲ್ಲೆ. ಸೊ ಒಂಜಿ ಮೇಯ್ನ್ ಬಂಗ ಎಂಕ್ಲೆಗ್ ಬಿರಿಯಾನಿದ ಪಾಟ್ ಇಜ್ಜಿ ಅವು ಇತ್ತೆ ಒಯ್ಟ್ ಮಲ್ಪುಡು ಒಂದು ಹೆಂಗೆ ಗೊತ್ತಿಜ್ಜಿ ತೂಕ ಒಯ್ಟ್ ಮಲ್ಪುಡು ಬಂದು ತೋಪುಡೆ ಮಲ್ಪೋಡ ಹಾಪುಡು ವ್ಯವಸ್ಥೆ ಮಲ್ಪುಗ ಪಣ ಒಯ್ಟಲ್ಲ ತೋಪುಡು ಮಿನಿ ಮಲ್ಪುಗ ಚಿಕನ್ ತುಲೆ ಬೀಟ್ ಪೂರ ರೆಡಿ ಆತನು. ಸೊ ಮುಲ್ಪ ತುಲೆ ಆಯಿಲ್ ಬಿಡ್ತುಂಡು ಎಣ್ಣೆಗೆ ಆಯಿಲ್ ಪಾಡ್ತಿಜ್ಜಿ ಕಡ್ದನೆ ಮ್ಯಾರಿನೇಷನ್ ಮಲ್ಪನಾಗದ ಅವ್ಗ ಆಯಿಲ್ ಇತ್ತಿನ ಓ ಲಾಯ್ಕಾಂಡ ಉಂಟು ಉಂಟು. ಸೊ ಒಂಚೂರು ಆಜುಡು ಮಾತ್ರ ಒಂದು ಆಜುಂಡು ಬೊಕ್ಕ ಮಸ್ತ್ ಒಂಚೂರು ಕೊಡ್ತಾಯಿ ಬೊಕ್ಕ ವೆರಿ ಗುಡ್. ಸೊ ಒಂದೇ ನಾನು ಗ್ಯಾಸ್ ಆಫ್ ಮಾಡ್ತೇವೆ. ಸೊ ಬಿರಿಯಾನಿ ಅವು ನೀರು ಕೊದ್ದೋಡು ಮಾರ ಯಾನು ನೆತ್ತ ಈ ಸೈಡ್ ಚಿಕನ್ ದಿಯೆ ಕೂಡ ಈ ಸೈಡ್ ಯಾನು ನೀರು ಬೆಚ್ಚ ಹಾಲು ಬರ್ದಿಯೆ. ಎಸ್ ಅವರ್ ಬಿರಿಯಾನಿ ಇಸ್ ರೆಡಿ ಆತಡು. ಬಿರಿಯಾನಿದಲ್ಲಿ ಶೋಕ್ ರೆಡಿ ಆತನು. ಮಿಕ್ಸ್ ಮನ್ಪರೀಜ್ ಯಾನ್ ತೋಚ್ ಪೈ ಆಯ್ತು ತಲೆ ಮಸಾಲ ಬರೈತೆ ಲೈಕ್ ಪೈದನ್ ಓ ತಿನ್ಪರೇ ಬಿರಿಯಾನಿ. ಸೊ ಟೇಸ್ಟ್ ಮನ್ಪುಗ ಸತ್ಯ ಮಂತದೆ ಬಚ್ಚದನ್ ಅನ್ನ ತಿನ್ಕೊಂಡು ಬಿಡ್ಸಿ. ಅವು ಯಾನೇ ಮಲ್ತಿಲ್ಲ ತೆಂಗೆ ಟೇಸ್ಟ್ ಗೊತ್ತಾ ಒಂದು ಜಿರಾಗ ಸೊ ತಿನ್ಪಾರ ಏನು ಕೈಟ್ ಬರೋಂಗೆ ಬೊಕ್ಕ ತಿಂತ ಬೊಕ್ಕ ಟೇಸ್ಟ್ ಅಷ್ಟು ಗುಡ್. ಅವರದ ಟೇಸ್ಟ್ ಗೊತ್ತಾಗ್ತದೆ 2-3 ಸಲ ತಿನ್ನೋಡಪ್ಪ ಎಡ್ಡೆ ಇದೊಂದು ಕಮ್ಮಿ ಆಯ್ತು ನಾನು ಮಸಾಲೆ ಪುದೀನ ಇಂಜಿ ಪುದೀನ ಏನು ನೆಕ್ ಮಾಡ್ದೆ ಇಡಿ ಗ್ರೈಂಡ್ ಒಂದು ಮಾಡ್ದೆ ಜನ ಈ ಸ್ಪೆಷಲ್ ಬಿರಿಯಾನಿ ಗ್ರೈಂಡ್ ಒಂದು ಮಾಡಂದೆ ಬಗ್ಗೆ ಸ್ಪೆಷಲ್ ಬಿರಿಯಾನಿ ಅನ್ನ ಬನ್ನತ್ತೆ ಚಿನ್ನ ಸ್ಪೆಷಲ್ ಸ್ಪ್ರೈಟ್ ಅಂತ ಬಂದಿತ್ತೆ ಬಟ್ ಏನು ಬಿರಿಯಾನಿ ಟೇಸ್ಟ್ ಬರ್ಪುಣ ಗ್ರೈಂಡ್ ಮಾಡ್ಕೊಂಡು ಈಶೋಗ ಆತನು ತಿಂತುಲಿ ಬೊಕ್ಕ ಬಾತೇನೆ ಯಾನು ಸ್ಪ್ರೈಟ್ ಕ್ಯಾನ್ಸಲ್ ಮಾಡ್ತೆ ಮುಲ್ಪ. ಸೊ ಹೆಲ್ದಿ ಅದು ಹೆಲ್ದಿ ಬಂದು ಬರುತ್ತೆ ಈಗ ರಾಗಿ ಬಾರ್ದೆ ಏನಿದೆ ಕಡೆದು ಜ್ಯೂಸ್ ಮಲ್ಕೊಡು ಜ್ಯೂಸ್ ಮಲ್ತಿದ್ದು ಫ್ರಿಜ್ ಇಡ್ಲಿಯೋಡು ಬಿರಿಯಾನಿ ಬೊಕ್ಕ ತಿಂದಾಯಿ ಬೊಕ್ಕ ಜ್ಯೂಸ್ ಬಾರ್ದು ಚೋಚಡೆಗು. ಓಕೆ ಇನ್ನಿತ ಬ್ಲಾಗನು ಏನು ಮಲ್ತೊಂದುಲ್ಲೆ ಬಿರಿಯಾನಿ ಅಂತೂ ಲಾಯ್ಕ್ ಆತನು. ಓಕೆ ನಾ ಹಸ್ಬೆಂಡ್ ಟೇಸ್ಟ್ ಮಲ್ಪ ನೋಡಿ ಎಂಜಾಯ್ ಒಂದು ಪೂರ ಕಜೋ ಪೂರ ಸೈಡ್ ಕಜೋ ಪಾಡ್ದಿನಿ ಅವು ತಿಂಡ್ರೆ ಆಪಡ ಒಂದು ಪೂರ ಲವಂಗ ಚಕ್ಕೆ ತಿಂಡ್ರೇನೆ ಮಾಡಿ ಸೊ ಚುಮ್ಮಿ ಬಲ್ಲಕ ಕಜೋಪುರ ಇಂಕ ಕಜೋಪುರ ಬಾಡುಡ್ಚಿ. ಸೊ ಈ ವ್ಲಾಗ್ ನಾನು ಏನು ಮಾಡ್ತಂದಿಲ್ಲ ಇನ್ನಿತ ವ್ಲಾಗ್ ಇಷ್ಟ ನನಗೆ ಲೈಕ್ ಕೊರಲಿ ಶೇರ್ ಮಾಡಲಿ ಸಬ್ಸ್ಕ್ರೈಬ್ ಆಗಲಿ ನಮಸ್ಕಾರ.